ಕೊಂಡ ಏರಿಂಚಿತ್ತ ಸಿರುಂಟ್ಲ ಅನೇಕ ಬಗ್ಗೆ ಹೆಚ್ಚು ಕಮ್ಮಿ ತಪ್ಪತಾಂಗಿತ್ತನ ಮಿತ್ತ ಸ್ವಾಮಿಲ್ಲ ತೀರ್ಥಭೂಮಿತ್ತ ನುಡು ಮಾಡಿಕೆ ಮುತ್ತಲ್ಲ ಆಕಾಶ ರಾಜ್ಯ ಮಾರ್ಗ ಬಿಡ್ಲಪ್ಪ ಭೂಮಂಡಲ ಬಿಡ ಕಟ್ಟನ ಚಾವಡಿ ಬಿಡ ಪಾಡಿಸಿ ಕೊಡಿ ಎಟ್ಟಾಲೆ ಪಾಡಿಸಿ ಕೊಡಿ ಏರಿಂಚಿ ಬರಟೆ ಏರಿಂಚಿ ಸಿರಿಬಿಟ್ಟು ಏರಿಂಚಿನ ಸಿರಿಬಿಟ್ಟು ದೇವಸ್ಥಾನ ಇತ್ತಿಲಕ ಒಬ್ಬಗ ಒಂಜಿಲ್ಲಿಗೆ ತುಳಸಿಗಟ್ಟೆ ಮಾಡ್ಬಿಡ ತೀರ್ಮಾನ ಅಂದ್ರ ಗ್ರಾಮಕ್ಕೂ ದೇವಸ್ಥಾನ ಇತ್ತಿಲಕ ಒಂಜಿಲ್ಲಿಗೆ ತುಳಸಿಗಟ್ಟೆ ಮಾಡ್ಬಿಡ ಪವಿತ್ರమైన ಹಿಂದೂ ಧರ್ಮದ ಕಟ್ಟಿನ ಒಂಜಿ ತುಳಸಿಗಟ್ಟೆ ಈ ತುಳಸಿಗಟ್ಟೆ ದೀಪೋತ್ತರ ಮೂಚಿಕಣ್ಣ ಫಲ ತಾರಾಯ್ತ ಕೆಲಸ ಬಂಗಾರದ ಕೆಲಸ ಸತ್ಯಮನ ಮತ್ತು ಕೊಟ್ಟು ಅಪ್ಪೆ ಸತ್ಯವತ್ತ ಸಂಸಾರ ಕೊಟ್ಟು ಮಾಡಿ ಎಡವಲದ ಇದು ಈ ಮರಡು ಉಂಜಿಗೊಂಡು ಬೇರೆ ಸ್ವೀಕಾರ ಮತ್ತಿಲ್ಪ ದೇವರಿಗೆ ಪೂಬಾಟಲ್ಪ ದೇವರ ದಯ ದೈವರುದ್ರ ಹಿರಿಯ ಕ್ಲಾಸ್ ಹೋದ ಸಂಸಾರ ಕುಟುಂಬ ಒದಗಾದ ಸೂರ್ಯ ತಂದೆ ಆದಿವಾಲ ಬಿಟ್ಟ ಗುರಿಗಳಿಗೆ संतोष मत कुटुंब संतोष बेर बेर नडुबट्ले
ಮುಖಾಂತರ ಲಕ್ಷ್ಮೀ ನರಸಿಂಹ ದೇವರಕ್ಕೆ ಅಮೃತ ಗಲ್ಗೆಡೆ ನಿಖಿಲ ಪೇರು ಕೊರಿಯಾರು ಅಮೃತ ಗಲ್ಗೆಡೆ ಪೇರು ಬರ್ಪ ಕುಟುಂಬ ಬಾಲಾಪ ಧರ್ಮಚಾವಟ್ಟೆ ಬೇರಪ್ಪ ಓ ನಿಖಿಲು ಕುರ್ನತ್ ದೇವರಲ್ಲ ಎಂಕಲ ತೆತ್ತೊಂಡು ನಿಖಿಲೆ ಕೊರಡು ಬರ್ಪ ಆಸೆ ಖಂಡಿತ ಭಕ್ತಿ ಕೊರಿಯಾರು ಅಪಗ ಭೂಮಿದ ಋಣ ಎಂಕಲ್ ದಿಯೋನಿಚ ನೆತ್ತ ಫಲ ನಿಖಲ ಧರ್ಮಚಾವಟ್ಟೆ ನಿಖಲ ಕರುಮರಿಕಲೆಗಳ ನಿಖಿಲೆಗಳ ನೆಮ್ಮದಿ ಪುಟ್ಟಾದು ನೆತ್ತ ಇಡೀ ಭೂಮಿದ ಪಣವನ್ನು ಧರ್ಮಚಾವಟಿಗೆ ಅಂತಿಪ್ಪೆ ದನ ಮುಂದೆ ಈತು ಕೊರ್ನತ್ತೆ ನನ್ನ ನಿಖಲೆ ಧರ್ಮಚಾವಟಿ ನೆತ್ತ ಫಲವನ್ನು ಖಂಡಿತ ಕೊರ್ಪೆ ಈ ಭೂಮಿ ಕೊರ್ನೆಕ್ ಎಂಗಲ ಸತ್ಯಲೆ ಗೊಂಜು ಜಾಗ ಕೊರ್ನೆಕ್ ಜಾಗದ ಫಲ್ತ ಧರ್ಮಚಾವಟಿಗೆ ಮಾಯಾ ದೀಪೆನ್ ಅಪ್ಪನ ಒಟ್ಟು ಬಾಲೆಗೆ ಬಾಲೆ ದೊಡ್ಡ ಅಪ್ಪೆಗೆ ಅವಳು ಯಾರು ಲೆಕ್ಕ ತೋಜಾದು ಕೊರ್ಪೆ ಭೂಮಿ ಕೊರ್ನಲ್ಪ ದೈವ ಹೆಚ್ಚಿನ ಆಂಡು ಬರ್ಪೆ ಲೆಕ್ಕಾಚಾರ ಎಂಗಲೆ ಫಲ ತಿಕ್ಕೊಂಡು ಬರ್ಪೆ ಲೆಕ್ಕ ನಿಖಲೆ ತೋಜಾದು
ದೇವರನ್ನು ತುಂಬುದಿ ಒಂದು ಭದ್ರಕಾಲಿ ನೆನವರಿಕೆ ಮಲ್ತೊಂದು ಗ್ರಾಮದ ಅಧಿಕಾರ ಪೀಠುಡು ಮೆರೆಂದು ಬತ್ತಿನ ಗಂಟಿನ ಮಾಗಣಪತಿ ದೇವರನ್ನು ತುಂಬುದಿ ಒಂದು ಲಕ್ಷ್ಮೀ ನರಸಿಂಹ ದೇವರನ್ನು ತುಂಬುದಿ ಒಂದು ಮೂವರು ದೇವಲೆಯನ್ನು ತುಂಬುದಿ ಒಂದು ಭೂಮಿನೇ ತುಂಬದ ಬತ್ತಿ ನಾಗಬೊಮ್ಮೆರ ಸಾರಥಿ ತುಂಬುದಿ ಒಂದು ನೋಲುಪಾಲು ಬ್ರಹ್ಮತ್ವ ಜೈನ ಮಡಸ್ಥಾನ ರಾಜ್ಯ ಮಾಗನೆ ಗೊತ್ತು ಬರಿಕೆ ತುಂಬುದಿ ಒಂದು ಅಪ್ಪೆ ಜೋಕುಲು ಮಿಗ್ಗಿಬಲ್ಲೆ ಸಮರಾತ್ ಏಕರಾಸಿರುಂತು ರಾಜಕೂಟ ಕಲಟು ಧರ್ಮದೇವಿ ಅನ್ನಪ್ಪ ಸ್ವಾಮಿ ತರತಕ್ಕಾದ ಮಲ್ಪಿಚಿತ್ರ ಪ್ರಾರ್ಥನೆ ಸ್ವಾಮಿ ಧರ್ಮದೇವ ಪರಮಾತ್ಮ ಪಂಜುರ್ಲಿ ತುರುಣಾರ್ಧಮನ್ನು ಪರಶುರಾಮ ಶಿಷ್ಟಿ ಧರ್ಮ ಪುಂಚಿತ್ತಿನ ಪುರ್ತುಡು ಹಿರಣ್ಯಾಕ್ಷ ಪನ್ಪುನ ರಕ್ಕಸನ ವದವಲ್ಪರವಡಾದ ವರಾಯಿ ಪನ್ಪುನ ರೂಪಂ ಜಗತ್ತು ಜಪ್ಪಿಂಚಿತ್ತಿನ ಪುರ್ತು ಈಶ್ವರ ದೇವರ ಬಲವಾಕೊಡು ಗಣಾವಣಿ ಪಂಜುರ್ಲಿಂದ ಪನ್ಪ ಒಂದು ದೇವಗನ ಬುಡ್ತಾರೆ ದೈವಗನ ಬುಡ್ತು ನರಮನು ರೂಪಡು ಜಗತ್ತು ಜಪ್ಪುಲು ದೋಜು ನಿರಿಯ ಕುಮಾರಾಯ ಪರ್ವತರ ಬತ್ತು ಸಲಕ ಸಿಂಗಾರ ಒಂದು ಎಡತ ಬರ್ಪು ನೀರು ಬಲತ್ತು ತಿರ್ಗ ಒಂದು ಬಲತ್ತು ಬರ್ಪು ನೀರು ಎಡ ತಿರ್ಗ ಒಂದು ಒರಿ ಕುಮಾರ ಎಂದು ಪನ್ಪ ಒಂದು ಅವು ತಪ್ಪು ತೋಜು ನೀರಿಗೆ ಜೇನಿಕಲ್ಲ ಪಂಜುರ್ಲಿಂದ ಪನ್ಪ ಒಂದು ನೇರಂಗಿ ಬೂಡು ಪಾರಂಗಿ ಬೂಡು ಉಮ್ಮಂದ ಬೂಡು ವರ್ನಾರ ಬೂಡು ಕುಕ್ಕಾಲ ಬೂಡು ಕೂರಿಯಾಲ ಬೂಡು ಏಳು ಬಲ್ಲಕಲ ಬೂಡದ ಕಟ್ಟು ತೋನಗ ಕಟೇಕ ತೋಜನು ನೆಲ್ಯಾಡಿ ಬೂಡುಗು ಬಣ್ಣಗ ಕಾಲರಾವು ಕಲರ್ಕಾಯಿ ಕನ್ಯಾಕುಮಾರಿ ಕುಮಾರಸ್ವಾಮಿ 4 ಜನ ಧರ್ಮದೇವತೆಗಳು ಸುಡುಸುಕಾರ ಮಲ್ಪಿಂಚಿತ್ತಿನ ಹೊರತುಕು ನರಮ್ಮನು ರೂಪಡು ಧರ್ಮ ಸೋದರವಂತದ್ದು ಧರ್ಮದೈವ ಬಲ್ಪುನ ಪುರಪ್ಪನ ಪಡೆಯೊಂದು ಅವು ತಪ್ಪನಲ್ಪ ಕದರ ಮಂಟಪ ಇರ್ತದೆ ದೇವರನ್ನು ಕೊನದು ಸ್ಥಾಪನವಂತದ್ದು ಲಿಂಗ ಸ್ಥಾಪಕೆ ಬಲ್ಪುನ ಪುರಪ್ಪನ ಪಡೆಯೊಂದು ದಾನ ಧರ್ಮ ಭಟ್ಟ ಧರ್ಮಸ್ಥಳ ಅನ್ನದಾನ ಭಟ್ಟ ಒಂದು ಅನ್ನಪ್ಪ ಕುಮಾರ ಎಂದು ಪನ್ಪ ಒಂದು ಬತ್ತಿನ ಕಟ್ಟ ದೇವರದೊಂಜು ಮಟ್ಟು ಇಲ್ಲ ದೇವರದೊಂಜು ಮಟ್ಟು ಮಲ್ಲ ಪನ್ಪುನ ಬಿರುದನ್ನು ಪಡೆಯೊಂದು 16 ವರ್ಷದ ಆಯುಷ್ಯವನ್ನು ಕೊರ್ಪುನ ದೆಪ್ಪುನ ಅಧಿಕಾರ ಬಳಿತ ಪರಮಾತ್ಮ ಪಂಜುರ್ಲಿ ದಾನ ಹಲವುರುಡು ಹಲಪುಂಚ ನಿರ್ಮಾಣ ಮಲ್ಪ ಒಂದು ಇನ್ನೊಂದು ಕುಟುಂಬದ ಬೆರೆ ಬರ್ತದೆ ಏನಿಗೆ ಬರ್ತದೆ ಗಜ ಉಡ್ದು ನಿಲಾತರ ಪಂಪುನ ಮಿತ್ರ ಸ್ವಾಮಿಗಳ ತೀರ್ಥ ಭೂಮಿತ್ತಾಯಗಳು ಇನ್ನ ಮಾಚಿತ್ತಗಳ ಗೋಚಾರ ಬತ್ತಿ ದೈವ ಇತಿರತರು ಆಗ ಭೋಗ ಪಂಚಾಭರವ ಒಳಕೊಂಡ್ ಬತ್ತಿರ ಮಾಯ ಇರಿಕದಾನ ಇರಗಾಪುನ ಸಾರಮುಂಡಿಗನ ಕತ್ತದು ಬ್ರಹ್ಮಕಲಸ ಬಂತದ್ದು ಗೋತೋಲ್ಲಗಳು ತಾಣ್ಯಗಳು ದೇವರಿಗೆ ಸರಿಯಾದ ಸತ್ಯ ಪರಮಾತ್ಮ ಪಂಜುರ್ಲಿ ಪುಂಚೊಡಿತ್ತಿರವನ್ನ ರಾಜ್ಯದ ಕಲಕು ವ್ಯಕ್ತಿಯ ಮುಖಾನ ಶಕ್ತಿ ನೆತ್ತದು ಜಾಲಿಕಟ್ಟ ಗೊಂಜಿ ಪಂಡ ಪೇರು ಸತ್ಯ ನುಡಿ ಸಾಧಕಂತ ಭಕ್ತರು ಸಂಕಲ ಪ್ರಕ ಇಡೀ ಕುಟುಂಬ ಜಸ್ತುಂತೇರು ಈ ಪೊರ್ತರು ಫಲವರ್ದ ಚಾಕಿರ್ಮಾರ ಲತ ಬರ್ತದ್ದು ಕೊರ್ನಾ ಪಡೆಯರಿ ಲೀಪಾಯ್ ಕೋಪಾಯಿ ಗಗ್ಗರು ಅನೇಕ ಬಗೆ ಹೆಚ್ಚಿ ಕಮ್ಮಿ ತಪ್ಪುತ್ತಾ ಚಂದ್ರಮಾಸ್ಟರ್ ಬತ್ತಿತ್ತಲ್ಲ ಮಿತ್ತು ಸ್ವಾಮಿನ ತೀರ್ಥ ಭೂಮಿತ್ತಾಯ ನೊಡಮಾಡಿಕೆ ಬರ್ತಲೆ ರಾಜ್ಯಗೆದ ಕೊರ್ನ ಒರ್ತಿ ಉಲ್ಲಾಲ್ದಿನ ಪಾದ ಬತ್ತಲೆ ಲಕ್ಷ್ಮೀ ನರಸಿಂಹ ದೇವರ ಮಹಾಪೂಜೆಗೆ ತರತಕ್ಕಾಲೆ ಗ್ರಾಮ ದೈವತ ಕರ್ತಾಲ್ದ ನಿರ್ಪುಂದುಂಬುದೀಪುಲೆ ಭೂಮಿನೇ ತುಂಬಂದ ಬತ್ತೆ ನಾಗವೆಂಬರ ಸಾರಥ್ಯ ತುಂಬುದಿಯಲೆ ಒಡೆ ಮಂಜುನಾಥನ ಪಾದ ಬತ್ತಲೆ ಸ್ವಾಮಿ ಧರ್ಮದೈವ ಪಂಜುರ್ಲಿ ಈ ಪೊರ್ತರು ಯಾರು ಪನ್ಪುನ ಭಾರಿ ಹತ್ತು ಮುಡಾಯಿ ಕುಟುಂಬಡು ಜಂಡ್ರಾಯ ಬಿರ್ಗಡೆ ಅಂಬಬಲ್ಲಾದಿ ಪನ್ಪುನ ಭಾರಿ ಭಿನ್ನ ಬರ್ತೊಲ್ಲೆ ಏಳು ಬಲ್ಲಕ್ಕನ ಭಾರಿ ಭಿನ್ನ ಬರ್ತೊಲ್ಲೆ ಈ ಗ್ರಾಮ ಬಂಡಗ ನೋಲುಪಾಲ್ ಬ್ರಹ್ಮತ್ವ ಜೈನ ಮಡಸ್ಥಾನದಾಗ ಬರಬಿರ ಭಿನ್ನ ಬರ್ತೊಲ್ಲೆ 4 ಗುತ್ತು ಮಾಗನದಾಗ ಪನ್ಪುನ ಭಾರಿ ಭಿನ್ನ ಬರ್ತೊಲ್ಲೆ ಬಡಾ ಕುಟುಂಬದ ಭಕ್ತಿ ಮನವೆಚ್ಚಾಲೆ ಆಕಾಶ ರಾಜ್ಯ ಮಾರ್ಗ ಬಿಡ್ಲೆ ಪರಮಾತ್ಮ ಭೂಮಂಡಲ ಬಿಡ್ಲೆ ಕಟ್ಟಾಯನ ಸಾನಮಾನ ಬಿಡ್ಲೆ ಕತ್ತೆರೆ ಮನಮಂಚ ಬಿಡ್ಲೆ ದೀನಂತಿತ್ತಿನ ಬಿಂಬ ಬಿಡ್ಲೆ ಏರಿಂಚಿ ಬಲಿಟ್ಟಾಲೆ ಏರಿಂಚಿ ಬಲಿ ಬಿಡ್ಲೆ ದೀನ ಕರ್ಕೊಂಡು ಬತಿಬರು